ಹಾಯ್ ಮತ್ತಿರಿಗ್ಲ ಹಾಯ್ ಪಂದು ಇನ್ನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜರ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚ ಲೈಕ್ಲ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತುದು ಸಪೋರ್ಟ್ಲ ಮಲ್ಪಲೆ ಇನ್ನು ಯಾನು ಉಂಡತೆ ನಿಕ್ಲೆಗ್ ಆಟಿದ ಸ್ಪೆಷಲ್ದ ರೆಸಿಪಿ ತೋಜ ಒಂದಿಜ್ಜಿ ಇನ್ನು ಯಾನು ಒಂಜಿ ಎಗ್ ಮಸಾಲದ ರೆಸಿಪಿ ತೋಜ ಒಂದುಲ್ಲೆ ವಿಡಿಯೋನ ಕಂಟಿನ್ಯೂ ತುಲ್ಲೆ ಬಾರಿ ಸ್ಪೆಷಲ್ ಅದು ಬಾರಿ ಟೇಸ್ಟ್ ಅದು ಹಾಕೊಂಡು ಬೊಕ್ಕ ಈಸಿಲ ಉಂಡು ಟ್ರೈ ಮಲ್ತುದು ತುಲ್ಲೆ ಪನೊಂದು ಇನ್ನಿತ ವಿಡಿಯೋ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಯಾನ್ ಎಗ್ ಮಸಾಲ ಮಲ್ಪರೆ ಗುಂಡತೆ ಆಜಿ ತೆತ್ತಿದ ತೊಂದೆ ನಿಕ್ ಜಾಸ್ತಿ ಬೋಡಾಂಡ ಜಾಸ್ತಿ ಹೆಚ್ಚು ಕಮ್ಮಿಗೆ ತೊಂದ್ರೆ ನಿಕ್ಲೆಗೆ ಎದ್ ಬೋಡಂಚ ಎಗ್ ಯಾನ್ ಪೂರ ವೆಜಿಟೇಬಲ್ ದಾದ ಕಟ್ ಮಲ್ದೆ ಪಂಡ ನೀರುಳ್ಳಿ ಕ್ಯಾಪ್ಸಿಕಮ್ ಟೊಮೆಟೊ ಬೆಳ್ಳುಳ್ಳಿ ಶುಂಠಿ ಕಾಯಿ ಮುಂಚಿ ಒಂದು ಇದನ್ನು ಕಟ್ ಮಲ್ತದ್ದು ದೀತೆ ಬೊಕ್ಕ ಬೇತಿಲ ವಸ್ತು ಬೋಡು ಪಾಡ್ನಾಗೆ ಅಂತ ತೋಚಾವೆ ಮತ್ತು ಫಸ್ಟ್ ಉಂಡತೆ ಒಂಚಿ ಬಾಚನಕ್ಕೆ ಏನು ಉಂಡತೆ ತೆತ್ತಿ ಉಡೆತ್ತು ಪಾಡೊಂದುಲ್ಲೆ ಒಂದು ಬಾಚನಕ್ಕೆ ಉಂಡತೆ ಫಸ್ಟ್ ಚೂರು ಎಣ್ಣೆ ತಾಗದಿಲೆ ದಾಯಕ್ ಪಂಡ ಓವರವರ ಅಂಟುಂಡು ಐಕೋಸ್ಕರ ಇಚ್ಚಿಂದ ಅಂಡ ತೊಂದರೆ ಎಣ್ಣೆ ಪಾಡ್ಚರ್ಡ ಒಂಚೂರು ಅಡೆಗೆ ಅಂಟು ಪೋಪುಂಡು ತೆತ್ತಿ ಸ್ಟೀಮ್ ಆನಾಗ ಐಕೋಸ್ಕರ ಪನ್ನಿ ಚೂರು ಚೂರು ಎಣ್ಣೆ ಪೂಚಿದ್ದು ಬಾಚನಕ್ಕೆ ತೀಲೆ ಬಂದಿದ್ದೆ ಆಜಿ ತೆತ್ತಿನ ಉಡೆತ್ತು ಪಾಡುವೆನಿಕ್ ಆಜಿ ತೆತ್ತಿಲ ಪಾಡುಂಡೆ ನನಗೆ ಏನ ಪೂರ ಮಸಾಲ ಬೋಡು ಬಂದು ಪನ್ಪೆದ್ದೆ ಫಸ್ಟ್ ಒಂಚೂರು ರುಚಿಗೆ ಬೋಡೈನತ್ತು ಉಪ್ಪು ಪಾಡೊಂದುಲ್ಲೆ ಎರಡು ಬೊಕ್ಕ ಪೆಪ್ಪರ್ ಪೌಡರ್ ಇಟ್ಟು ಮುಂಚಿದ ಪುಡಿ ಬೊಕ್ಕ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಅವಳ ಚೂರು ಪಾಡೋಳು ಟೇಸ್ಟ್ ಆಪುಣ್ಣದಾಗ ಬೊಕ್ಕ ಮಂಜಲ್ದ ಪುಡಿ ಪಾಡುಂಡೆ ಒಂದು ಇದು ಪೂರ ಪಾಡ್ದಾಯಿ ಬೊಕ್ಕೊಂಡತ್ತೆ ಸರಿ ಮಿಕ್ಸ್ ಮಲ್ತೊನ್ಗ ನಮ್ಮ ಕರೆಕ್ಟ್ ಮಿಕ್ಸ್ ಆವಡೊಂದು ಇಟ್ಟೆಡು ಮಿಕ್ಸ್ ಆದ ರೆಡಿ ಆತಂಡು ಸ್ಟೀಮ್ ಮಲ್ಪಗ ಏನು ಒಂಜಿ ತೂಪುಡು ಅಂತ ನೀರು ದೀತತ್ತುಲೆ ಎರಡು ಪಕ್ಕ ಒಂದು ಜಾಲಿದ ಒಂದು ಬಾಚನತಿ ಒಂದುಲ್ಲೆ ಜಂಡ ನಿಕ್ಲು ತೊಂದರುಡು ಸ್ಟೀಮ್ ಮಲ್ಪನೆಯಲ್ಲಿ ಇತ್ತು ಇಟ್ಲ ದೀವೋಲಿ ನಿಕ್ಲಿಗೆ ಎಂಚ ಈಸಿ ಆಪುಣ್ಣ ಅಂಚ ಇತ್ತೆ ಒಂದು ತೆತ್ತಿನ ಮಿಕ್ಸ್ ಮಲ್ತ ದೀದಿತ್ತತ್ತುಲೆ ಇತ್ತೆ ಸೆಕೆ ಬರೋಂದುಂಡು ನೀರ್ದ ಬೆಚ್ಚಾದ ಒಂದೇನು ದೀದು ನಿಕ್ಕ ಬಾಯಿ ಮುಚ್ಚುವೆ ಒಂದೊಂಜಿ 15 ನಿಮಿಷಡು ಕರೆಕ್ಟ್ ಆದ ಆಪುಂಡು ಬೇಯ್ತಿಪ್ಪುಂಡು 15 ನಿಮಿಷದ ಬೊಕ್ಕ ಏನವರ ಚೆಕ್ ಮಲ್ ತೂದಿತ್ತೆ ಬೇಯ್ದಿತ್ತೆ ಜೊತೆ ಇತ್ತೆ ತೋಚ್ಕೊಂದುಲ್ಲೆತ್ತಲಿ ಇತ್ಲಾಗಿ ಉಬ್ಬುದು ಬಾರಿ ಶೋಕಾದ ಬೈದುಂಡು ಅಂಡ ಒಂಜಿ ಚಾಕುಡೆ ಚೆಕ್ ಮಲ್ ತುಯ್ಯತ್ತಲ್ಲ ಅವು ಅಂಟು ಚಿಲಾಯ್ಕಡು ಬೇಯ್ದುಂಡು ಅಂಡ ಚಪ್ಪೈ ಬೊಕ್ಕ ಉಂಡತೆ ಒಂದು ಚೂರ ಐತ ಉಬ್ಬು ದಿನ ಕಮ್ಮಿ ತೋಜುಂಡು ನಮಕ್ ಅದೇನು ಒಡೆ ಪೊಂಡದಾನೆಂದು ಐಟ್ ಫಸ್ಟ್ ಅವೇನು ಏನು ಒಂಜಿ ಬಟ್ಟಲ್ಗೆ ಗೆತ್ತು ಪಾಡುಂಡೆ ಒಂದೊಂದು ಪೀಸ್ ಅದು ಕಟ್ ಮಲ್ಪುಗ ನಮ್ಮ ಎಂಚ ಪೀಸ್ ಬೋಡು ಅಂಚ ಕಟ್ ಮಲ್ಪಲೆ ಬೆಚ್ಚೊಂಡು ಯಾನೊಂಚಿ ಕಿಂಜ ಪೀಸ್ ಅದು ಕಟ್ ಮಲ್ಪೆ ಒಂದೇನು ಮಸ್ತ್ ಟೇಸ್ಟ್ ಆಪುಂಡು ಮಾತ್ರ ಒಂದು ರೆಸಿಪಿ ವರ ಟ್ರೈ ಮಲ್ತೂಲೆ ನಿಕ್ಕುಲು ಟ್ರೈ ಮಲ್ತು ಜರಂದಂಡ ಇದೆ ಕಟ್ ಮಲ್ತದ್ದು ಪೂರ ಉಂಡತೆ ಇಂಚ ರೆಡಿ ಆತುಂಡು ಕುಡೊಂಚಿ ಬಾಚನ ತೀತು ಐಕೊಂತ ಎಣ್ಣೆ ಜಾಸ್ತಿ ಪಾಡ್ದಿಗೆ ತೊಂದೇನು ಚೂರು ಎಣ್ಣೆ ಜಾಸ್ತಿ ಬೋಡಾಪುಣ್ಣಿಕ್ ಒಗ್ಗರಣೆಗೆ ಚೂರು ಸಾಸೆಮಿ ಬಕ್ಕ ಒಂಚೂರು ಬಡಿ ಸೊಪ್ಪು ಪಾಡೊಂದುಲ್ಲೇನು ಟೇಸ್ಟ್ ಬಕ್ಕ ಕಮ್ಮೆನೆ ಬಾರಿ ಶೋಕ್ ಆಪುಡು ಒಂದು ಪಾಂಡ ಒಂದು ಕಾಯೊಂದು ಬನ್ನಾಗ ಉಂಡತೆ ಒಗ್ಗರಣೆ ಕಾಯೊಂದು ಬನ್ನಾಗ ಬೇರ್ ಸೊಪ್ಪು ಇತ್ತಂಡ ಬೇರ್ ಸೊಪ್ಪು ಪಾಡುಂಡೆ ನೀರುಳ್ಳಿ ಪಾಡುಂಡೆ ನೀರುಳ್ಳಿ ಮಸ್ತ್ ಕೆಂಪಾನ ಮುಟ ಫ್ರೈ ಮಲ್ಪೊಡು ಬಂದಿಚ್ಚಿ ಒಂಥರ ಟೇಸ್ಟ್ ಸೂಪರ್ ಆಪುಂಡು ವರ ಟ್ರೈ ಮಲ್ತೂಲೆ ಇತ್ತೆ ಕಾಯಿ ಮುಂಚಿ ಪಾಡುವೆ ನೆಕ್ ಬೊಕ್ಕ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿದ ಪೇಸ್ಟ್ ಅತ್ತು ಏನು ಗ್ರೇಟ್ ಮಲ್ತೀನಿ ಅವೆನ್ನ ಪಾಡೊಂದುಲ್ಲೆ ಅನ್ನಿಕ್ ಕಾಯಿ ಮುಂಚಿ ನೀರುಳ್ಳಿ ಶುಂಠಿ ಬೆಳ್ಳುಳ್ಳಿ ಸರಿಟ್ ಬಾಡಾಡು ಸಂಡೇ ಸ್ಪೆಷಲ್ ಆದ ಒಂಜಿ ರೆಸಿಪಿ ನಿಕ್ಕಲ್ನೊಟ್ಟಿಗೆ ಶೇರ್ ಮಲ್ತಿನೊಂದು ಇತ್ತೆ ಟೊಮೆಟೊ ಬೊಕ್ಕ ಕ್ಯಾಪ್ಸಿಕಮ್ ಕಟ್ ಮಲ್ತಿದ್ದತೆ ಅವೇನು ಪಾಡೊಂದುಲ್ಲೇನು ಇದನ್ನು ಸರಿಟ್ ವರ ಮಿಕ್ಸ್ ಮಲ್ತೊನ್ಗ
ಸೈಡ್ ಮಿಕ್ಸ್ ಆಂಡ್ ಇತ್ತೆ ನೆಕ್ ಒಂಚೂರು ಉಪ್ಪು ಪಾಡೊಂದುಲ್ಲೆ ಎಕ್ಕಡು ತೆತ್ತಿ ಬೇಯನಗ ಉಪ್ಪು ಪಾಡ್ದೆ ಐಕ್ ಬುಡಿತಿನ ಅತ್ ನೆಕ್ಕೆದ್ ಬೋಡು ಆತ ಉಪ್ಪು ಪಾಡೊಂಡೆ ಸರಿ ಮಿಕ್ಸ್ ಮಲ್ಪುಗವ್ರ ಉಪ್ಪು ಪಾಡ್ದಾಕಿನ ಉಪ್ಪು ಪಾಡ್ದಾಕಿನ ಒಂದು ಬೇಗ ಬೇಯರೆಗ್ಲ ಬೇಯ್ಪುಂಡು ಸರಿ ಮಿಕ್ಸ್ ಆಣ್ತುಲೆ ಚೂರು ಪೊರ್ತು ಬೇಯಡೊಂದು ಬೇಯ್ತದ ರೆಡಿ ಅಂತ ಬನ್ನಾಗ ಮಂಜಲ್ದ ಪುಡಿ ಪಾಡುಂಡೆ ಅಂಚನೆ ಅನ್ ಮಸಾಲ ಗುಂಡತೆ ಚಿಕನ್ ಸುಕ್ಕದ ಮಸಾಲ ಉಂಡತೆ ಅವೇನು ಪಾಡೊಂದಿನಿ ಒಂಜಿ 3 ಸ್ಪೂನ್ ದಾತ್ ಪಾಡುಂದೆ ಯಾನ್ ಚಿಕನ್ ಸುಕ್ಕದ ಮಸಾಲ ಎಂಚ ಮಲ್ಪುನ್ ಪಂದ್ ಮಸ್ತ್ ವಿಡಿಯೋ ತೋಜತೆ ಅಂಚತೆ ಯಾನ್ ಇನಿ ಚಿಕನ್ ಸುಕ್ಕದ ಮಸಾಲ ಪಾಡೊನ್ನಿ ಬಾರಿ ಶೋಕ್ ಟೇಸ್ಟ್ ಬರ್ಪುಂಡು ಐಟಡ್ ಬೊಕ್ಕ ಉಂಡತೆ ಒಂತೆ ಕಸೂರಿ ಮೇತಿ ಪಾಡೊಂದುಲ್ಲೆ ಎಡ ಕೊತ್ತಂಬರಿ ಸೊಪ್ಪು ಇತ್ತುಂಡು ಅವು ಬರ್ಸದ ಟೈಮ್ ಅತ್ತಿತ್ತೆ ಅವು ಅಡೆಗೆ ಹಾಲು ಹತ್ತಿನ ಅವೆಂತು ಎನ್ ಕಸೂರಿ ಮೇತಿ ಪಾಡೋನಿ ಎನ್ ಮಸ್ತ್ ರೆಸಿಪಿಗೆ ಕಸೂರಿ ಮೇತಿ ಪಾಡುವೆ ಐತ ಟೇಸ್ಟ್ ಮಾತ್ರ ಸೂಪರ್ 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 ಎಂಕ್ ಮಸ್ತ್ ಇಷ್ಟ ಆಪುಂಡು ನಿಕ್ಲ ಗೊತ್ತು ಜೆಂಕ್ ನಿಕ್ಲೋರ ಟ್ರೈ ಮಲ್ತು ತೂಲೆ ಬೋಡಾಂಡ ಮಸ್ತ್ ಲಾಯ್ಕ್ ಆಪುಂಡು ಚಿಕನ್ಗೆ ನಾನ್ ವೆಜ್ಗೆ ಬೊಕ ಬಟಾಟೆಗ್ ಮಸ್ತ್ ಎಡ್ಡೆ ಆಪುಂಡು ವೆಜ್ಜಿಗ್ಲ ಮಸ್ತ್ ಶೋಕ್ ಆಪುಂಡು ಅವೆನ್ ಪೂರ ಸರಿ ಮಿಕ್ಸ್ ಮಲ್ತುಂಡೆ ಮಸಾಲ ಅಡ್ ಬೊಕ್ಕ ಒಂಜಿ ಅರ್ಧ ಗ್ಲಾಸ್ ತತ್ತ ನೀರು ಪಾಡ್ದುಂಡತೆ ಒಂದೇನು ಸರಿ ಬೇಯರೆ ಬಿಡ್ಪೆ ಮಸಾಲ ಲಾಯ್ಕ್ ಕಮ್ಮಿನೇ ಬರ್ಸ್ಕೊಂಡು ಚಿಕನ್ ಸುಕ್ಕದ ಮಸಾಲತೆ ಅಂಚದ್ ಬಾರಿ ಶೋಕ್ ಆಪುಂಡು ಟೇಸ್ಟ್ ಇಂಕಲ್ಡ ಎಂಚ ಮಸಾಲ ದಾಲೇಜ್ ಅಂದಂಡ ಗರಂ ಮಸಾಲ ಬಾಗ ಮುಂಚಿದ ಪೊಡಿ ಪಾಡುದಿಲ್ಲ ಮಲ್ಪರೆಗೆ ಆಪುಂಡು ಧನಿಯಾ ಪೌಡರ್ ಪೂರ ಪಾಡೋಡು ಕೊತ್ತಂಬರಿದ ಪೊಡಿ ಜೀರಿಗೆ ಪೊಡಿ ಪೂರ ಅಂಚದ ಒಂದು ಚಿಕನ್ ಮಸಾಲ ಪಾಂಡ ಬೊಕ್ಕಲ ಮಸ್ತ್ ಪಾಡೋಡೊಂದಿಚ್ಚೆ ಬಾರಿ ಎಡ್ಡೆ ಆಪುಂಡು ಇತ್ತೆ ತುಲೆ ಬೇಯ್ತದ್ದು ರೆಡಿ ಆತನತ್ತೆ ಇತ್ತೆ ಅನ್ನೊಂದು ಕಟ್ ಮಲ್ತಿತ್ತಿನ ತೆತ್ತಿನ ಪಾಡೊಂದುಲ್ಲೆ ತೆತ್ತಿ ಪಾಡ್ದ ಹದ್ದೋಟು ಮಿಕ್ಸ್ ಮಲ್ಪುಗನಮ ದಯಪುಣ ಸಾಫ್ಟ್ ಇಪ್ಪುಂಡತೆ ಪೊಡಿ ಪೊಡಿ ಆರೆಗ್ ಬಲ್ಲಿ ಐಕೋಸ್ಕರ ಬಾರಿ ಶೋಕು ಕಮ್ಮೆನೆ ಬರ್ಪುಂಡು ಟೇಸ್ಟ್ಲ ಸೂಪರ್ ಆಪುಂಡು ಇಲ್ಲಿ ಒಂತೆ ಸ್ಲೋ ಫ್ಲೇಮ್ ದಿಯೇಯನ್ ಅದು ಊಟ ಕುದಿ ಬರೊಂದುಂಡತೆ ಎರಡು ಸೈಡ್ ಎಲ್ಲ ಕುಂಟು ಪತ್ತದು ಇಂಚ ಮಿಕ್ಸ್ ಮಲ್ಪದೆ ಯಾಕೆ ಗಡಿ ಗಡಿ ಅನ್ನು ಸ್ಪೂನ್ ಮಿಕ್ಸ್ ಮಲ್ತೆಂದಾಂಡ ಆ ಪುಡಿ ಹಾಪುಂಡು ಎಡ್ಡೆ ಹಾಪುಜಿ ಐಕೋಸ್ಕರ ರೆಡಿ ಆದು ಬೈತುಂಡು ದೆನ್ ಗ್ಯಾಸ್ ಆಫ್ ಮಲ್ಪೆಂಡ ಕೊತ್ತಂಬರಿ ಸೊಪ್ಪು ಇತ್ತಿನ ಹಾಳಾತನ್ ಪಂಡತೆ ಅಂಚದ್ ನಿಕುಲ್ಡ ಇತ್ತನ ನಿಕುಲ್ ಪಾಡುಂಡ್ಲೆ ಬಾಯಿ ಮುಚ್ಚಿದ್ದೀಯೇ ಇತ್ತೆ ಲಾಸ್ಟ್ಗೆ ಅಂತ ಚಪ್ಪನ್ ಪನ್ನಂಗ ಎಂಚಾತನ್ ಪನ್ ತೋಜಾಂದುಲ್ಲೆ ಬಾರಿ ಒಂಜಿ ಟೇಸ್ಟ್ ಸೂಪರ್ ಟೇಸ್ಟ್ ಆತುಂಡು ಬಾರಿ ಲೈಕ್ ಆತುಂಡು ಒಂದು ಉಂಡತೆ ರೆಸಿಪಿ ನಮ್ಮ ದಾಲ್ ಬೊಕ ಇಂಚ ಟೊಮೆಟೊ ಸಾರು ಪೂರ ಮಲ್ತುಂಡ ನುಪ್ಪು ತೊಟ್ಟುಗುಂಡ್ರೆ ಬಾರಿ ಎಡ್ಡೆ ಆಪುಂಡು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪರೆ ಮತ್ತೆ ಪೊಡ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುಲ್ಲಾರ್ದಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಐನತ್ ವಿಡಿಯೋ ಶೇರ್ಲ ಮಲ್ಪಲೆ ಬಂದು ಇಂಥ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ಪುವೆ ಓಕೆ ಬಾಯ್.